ತೊಂದರೆ ಹಾಸ್ಪಿಟಲ್ ಭಾಳ ಶಕ್ತ ಹಾಸ್ಪಿಟಲ್ ನಾನು ಇನ್ನೇ ಬರ್ತೇನೆ ಇಡೀ ಹಾಸ್ಪಿಟಲ್ಗೆ ದಶಗಲ ನುಂಗಿ ರಿಬೆ ಇದೆ ಹೆಂಗೆ ಕೋಲ ಪತ್ತೊಂದಿಚ್ಚಿ ಕಣ್ಣಿಗೆ ತೋಜೊಂದಿಚ್ಚಿ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಾನು ಚಿಕ್ಕಪ್ಪನ ಹೋಟೆಲ್ ಬೈದಿದ್ದೀನಿ ಮೊಲ್ಲ ಹೋಟೆಲ್ಗೆ ಏರ್ಲಜೇರಿ ನನ್ನ ತೋರ್ಸ ಸೇಮೆ ಬುಕ್ಕ ಕಡ್ಲೆ ಕಚ್ತೀನಿ ಒಂದಲೇ ಬಾರ್ಸೋಕೊಂಡು ಒಂದು ಬರ್ಪೇನ ಟೈಮ್ ಕೊಡಲ್ಲ ತೊಲೈಪೋಯ್ ಫಸ್ಟ್ ಇದನ್ನು ಬೈದ ಅಮ್ಮಗೆ ಬರ್ತಿದ್ದು ಕಾರ್ ಬೇನಿಗೆ ಮೊಲ್ಲ ಆಯುರ್ವೇದಿಕ್ ಬರ್ತಕ್ಕೆ ಬರತ್ತಿತ್ತು ತೊಂದು ಎಣ್ಪ ತೊಂದಿಲ್ಲ ಹಾಸ್ಪಿಟಲ್ ಭಾಳ ಶಕ್ತ ಹಾಸ್ಪಿಟಲ್ ನಾನು ಇನ್ನೇ ಬರ್ತೇನೆ ಇಡೀ ಹಾಸ್ಪಿಟಲ್ಗೆ ಒಂಜಿ ಪೇಷಂಟ್ ಬರ್ತೇನೆ ನಾನು ಕುಲೋ ಚೂರು ವೆಯ್ಟ್ ಅಂದ್ರೆ ಕುಲೋ ಒಂದೈತೆ ಏತ್ ಬರ್ತಾ ಬತ್ತೀಚೆ ತೂಕಣ್ಣ ಕಪ್ಪ ಪೇಷಂಟ್ ಅಲ್ಕೊಳ್ಳಿ ಒಂದು ಆಯುರ್ವೇದಿಕದ ಅವರು ಇಂಗ್ಲೀಷ್ ಅದೇ ತಂದು ಪರಿಯರೆ ಅಮ್ಮ ಬರ್ತಿದ್ದೆ ಹೋದ್ಲ ತುಲೆ ಒಂಜಿ ಮರ್ದ ಎಣ್ಣೆನ ಓ ಉಂಡ ಓಕೆ ಅಷ್ಟು ಮಸ್ತ್ ಉಂಡು ಹೋಯ್ತ ನನ್ನ ಹೋಟೆಲ್ಗೆ ಅಪ್ಪ ಚಿಕ್ಕಪ್ಪನ ಹೋಟೆಲ್ ತೋಜಿಂದ ನೋಡ್ಬೇಡ ಎಸ್ ಕೆ ಹೋಟೆಲ್ ಪೋಯಡು ಐಟಮ್ಸ್ ತಿಂತೇನೆ रोड बदला में को हॉस्पिटल हॉस्पिटल सारे ತೊಂದರೆ ಸಾಂಬಾರ್ ನಮ್ಮ ಸಾಂಬಾರೇ ತುಂಬಿತ್ತು ಪೂರ ತಿಂಡಿಲ್ಲ ಮುಗಿನಿಲ್ಲ ಮುಚ್ಚಿಗ ಕುದೇ ಬಚ್ಚಿಕೊಂಡು ನಾನು ತಂಡು ಬಿರದಿಕ್ಕೊಂಡು ಇದೆ ಅಪ್ಪಲ ಬಿಟ್ಟು ಅಪ್ಪಲ ಎಣ್ಣೆ ಕಾಯ್ತಿಚ್ಚೆ ಎಣ್ಣೆ ಕಾಯ್ತು देखिए भजन पच्चिन पण मस्त तग्गुडुपुण जिंक्यान उद्दात बघना संड ಬಂತ ನಾನು ಜನ ಬರ್ತದೆ ಜನ ಇಚ್ಚೇರು ಚೂ ಪದ್ರಡರೆ ಜನ ಇಚ್ಚೇರು ನಾನು ಚೂರು ಕೊಡ್ತಾನೆ ಜನ ಪೇರು ಬುಕ್ಕ ಪಿರದೆ ಕೊಡು ಅದನ್ನ ಕುಳ್ಳುಗಾರ ಅಷ್ಟೇ ಮೇಲೆ ಬರಮಂತದ್ದು ಇತ್ತೆ ಬಿದ್ದಾಯಿಲ್ಲ ಬಸ್ ಸ್ಟ್ಯಾಂಡ್ ಕುಳ್ಳು ಒಂದು ಉಳ್ಳಾಲ ನನ್ನ ಬಸ್ ನಾನು ಕುಡ್ಲಾಗ ಹೋಗೋಣ ನಮಗೆ ಬಸ್ ತಗೊಂಡು ಕುಡ್ಲಾಗೆ ಬರ್ತದೆ ಹಬ್ಬಕ್ಕ ಸರ್ಕಲ್ದಲ್ಲಿ ಕುಲ್ಲ ಬಸ್ ಬರೋದು ದಶಗಲ ನುಂಗಿಯಲ್ಲಿ ಮೀನ ಮಾರ್ಕೆಟ್ ಬೈದ ನುಂಗೆಲ್ದ ಕೊಲ್ಲ ನುಂಗೆಲ್ ಮಾರ್ಕೆಟ್ ದೊಡ್ಡಗ ಬಜ್ಜಿ ಬಜ್ಜಿಯ ಬಚ್ಚಿರೇನ ಪುಗೇರೆಗೆ ಬೈದ ಪುಗೇರೆ ಬೆಂಗಳೂರಲ್ಲ ಹಂಚಿತ್ತು ಗೊಂದಲ್ಲ ದೊಡ್ಡ ಗೊಂಜಿ ಪುಗೇರೆ ಬಡಿತಾರೆ ಈ ಕಾವೇರಿ ದೊಡ್ಡ ಹೋಯ್ತು ದಂಚಿ ಹೋಯ್ ಬನ್ನಿ ಸ್ಟೇಟ್ ಬ್ಯಾಂಕ್ ಹೋದ ರಿಬೆ ಇದೆ ಹೆಂಗೆ ಕೋಲ ಪತ್ತೊಂದಿಚ್ಚಿ ಕಣ್ಣಿಗೆ ತೋಜೊಂದಿಚ್ಚಿ
tu pengen nan tuh amma bapak kadun tondir kadun kunci yang gak dipondol like shoot app Itu tuh lagi. Kari. Itu siapa orang yang kau serta ni? Oh, itu kan, kalau itu orang ni kalau itu spare aja, awal curang sih macam dan itu ni. Anjing tu nana pasti pun ya, bacci tu bond ni, apa ni bela macam bacci tu bond. Kasih tenan tu kan, chapel dress tu band deh. Oh, lori pada aja. Punya seat tiket deh, aku sudah terenggal seat tiket jadi. Ini pera itu pura tahu pura ni deh tu. Ini dah tu bacci tu kan. Ada pun nana pun. Apa ni deh? Malah state bank deh lah. Bas pida deh. Kalau college tu lah. Tu bas pida deh. Bacci tu bondo ya apa waiting pura mast bacci bas deh. Ye tu pura deh. Kalau untuk deh. Tapi dah deh. Kalau mau tu bas sancen tu mana. Pun jiran sanca deh. Late pida deh. Ya apa rela gitu jinak lah. Tu bacci tu bondo. Tu aja pura mast itu ni bela. Jadi anu aglam perai. Jadi bacci tu bondo. Illa pura dengan bondo marah. Nana dia tu pertama malah ada bondo nalpal tu jangan boleh. Badule full block undu. Bayya nangantu start gaadi mastu gaadi pere. Taite tilaga pachidi bundu enkantu alpala piranartu alpa bele bantu sakada bonna fresh up adu rest ಮಾಡ್ಬೋದು ಇಷ್ಟು ಪುನಃ ಸಮ ಹಾಕೊಂಡು ಅಷ್ಟೇ ಪುನಃ ಅಡಿತು ಚೂರು ಬೇಲೆ ಬಂತು ರest ಮಾಡ್ಕೊಂಡು ಅಂಚೆ ನೀಲಾಗ್ರಿ ಡೆಂಡ್ ಬಂತಂದ್ರೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್